ಡೆನ್ನ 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 ಡೆನ್ನನಾಯೇ. ಡೆನ್ನಾನ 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 ಡೆನ್ನನಾಯೇ. ಡೆನ್ನ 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 ಡೆನ್ನನಾಯೇ. ಡೆನ್ನಾನ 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 ಡೆನ್ನನಾಯೇ. ತುಳುವ ನಾಡುದ ಸಿರಿಚಾವಡಿಡು ಒಲಿ ಮಡಲ ಆ ಕುಡಿಯಡಿಟ್ಟು. ತುಳುವ ನಾಡುದ ಸಿರಿಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟು. ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ. ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕೊನುಂಡು ಮಾಯೊಡೆ ಸಿರಿ. ಎಂಕ್ಲು ಕೆಸರಡುಲ್ಲ, ಕೆಸರಡು ಒಂಜಿ ಬಾರಿ ಸಂಭ್ರಮದ ಕೂಟ ಒಂದುಂಡು, ಬಾರಿ ಸೋಕುದ ಕೂಟ. ಮಾತೆರ್ಲ ಕೆಸರಡು ಮುರುಕುದೇರು, ಇತ್ತೆ ಬಲ್ಲೋ ಇಪ್ಪರುಲ್ಲೇರು. ಜೆಸಿಐ ಮಣಂತ್ಯಾರು ಪ್ರಾಂತ್ಯ ಡಿ ವಲಯದ ಕನ್ನ ಕೆಸರದ ಕಂಡೋಡು ಆಟಿದ ಕೂಟ ಬಂತಿನ ಬಾರಿ ಪೊರ್ಲುದ ಕೂಟಕ್ಕೆ ನಮ್ಮ ಜತ್ತದ ಇನಿ. ನಮಲ ಕೂಡ ಸುದ್ದಿ ಬೆಳ್ತಂಗಡಿದ ಯೂಟ್ಯೂಬ್ ಚಾನಲ್ ದಕ್ಕಲ್ಲ ಕೆಸರಡೆ ಅಲ್ಲ ಇತ್ತನಿಕ್ರು ದಾಯ್ತಕ್ಕೆ ರೆಡಿ ಆಗ್ತಾನೆ, ದಾಯ್ತಕ್ಕೆ ರೆಡಿ ಆಗ್ತಾನೆ. ಎಂತ ಒಂದುಂಡು ಕೆಸರಡು ಯೋಗೀಶ್ ಪೂಜಾರಿ ಅಂತ. ಹಾ, ಇತ್ತೆ ಈರು ದಾಯ್ತ ಬೇಲಂಗ್ ಆಯ್ತಾ? ನಾನು ಸುರಭಿ ಸ್ಟೀಲ್ ಕಂಪನಿ ಒಂಜಿ ಮ್ಯಾನೇಜರ್ ಆದಿಲ್ಲ. ಅಂದ ಇತ್ತೆ ನೀರಿಗೆ ಸ್ಟೀಲ್ ಕಂಪನಿ ಮ್ಯಾನೇಜರ್. ಕೆಸರಡು ಎಂಚ ಆಪುಂಡು? ಕೆಸರಡು ಐರ್ದಲ ಖುಷಿ ಆಪುಂಡು. ಹಾ, ವರ್ಷಗೋರ ಕೆಸರು ಜಪ್ಪುನೆ ಎಂಚ? ಎಡ್ಡೆ ಆಪುಂಡು, ಖುಷಿ ಆಪುಂಡು. ಹಾ. ನಮಗ ಎಡ್ಡೆ ಉಂಟು ಕೆಸರಪ್ಪ. ಅಂದ. ಕೆಸರಡು ಮಿತ್ತು ಮೂರುವಲಿಯಾ? ಕೆಸರಡು ಮೂರುವಾರ ಖಂಡಿತ ಮೂರ್ವ. ಎಂಚ ಮೂರುವಾರ? ಅಣ್ಣ, ಈಗ ಇತ್ತೆ ಮುಲ್ಪೊಂಜಿ ಬಲ್ಲ ಬಲ್ಲ ತೆರ್ಕು ಬಲ್ಲ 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 ಇಪ್ಪರೆ ರೆಡಿ ಆತೇರಿ. ಐದೊಟ್ಟಿಗೂ ಪೊಂಜನಕ್ಲು ಉಲ್ಲೇರಿ, ಪೊಂಜನಕ್ಲ್ದಲ್ಲ ಪಾತೇರ್ ಪಗ ಓ ಅಕ್ಕನಕ್ಲೆ. ಇದರ ಬಗ್ಗೆ, ಈ ಆಚರಣೆದ ಬಗ್ಗೆ, ಆಟಿದೊಂಜಿ ಕೂಟ ಪಂಡ ದಾದ, ಆಟಿದ ಕೂಟದ ಮಹತ್ವ ದಾದ, ದಾಯೆಗೋಸ್ಕರ ಆಟಿದ ಕೂಟ ಮಲ್ತೊಂದುಲ್ಲೇರು ಪನ್ಪುಣೆತ ಬಗ್ಗೆ ಪಾತ್ರೆ ನಮ್ಮೊಟ್ಟುಗುಲ್ಲೇರು. ಅಣ್ಣ, ಇನ್ನು ಪುದರ್ದಾದ, ಈ ಆಟಿದ ಕೂಟದ ಮಹತ್ವದಾದ? ಆಟಿದ ಕೂಟದ ಮಹತ್ವ ಪಂಡ ಇಂದು ತುಳುನಾಡದ ಸಂಸ್ಕೃತಿದ ಒಂಜಿ ಪ್ರತಿಬಿಂಬಿಸಾವನಂಚಿತ್ತಿನ ಒಂಜಿ ಕೂಟ. ದಾಯೆಪಂಡ ದುಂಬುದ ಕಾಲಡು ಆಟಿಡೊಂಜಿ ಎತ್ತು ಜನಕುಲೆಗ್ ಬಂಗ ಇತ್ತಿನ ಪಂಡದು ಪುಸ್ತಕಡ್ ಮಾತ್ರ ತೂತುಂಡು. ನಮ್ಮ ನಿನ್ನೆ ನಮ್ಮ ರಿಯಲ್ ಲೈಫ್ ನೆಲ್ಲ ತೂತುಜ. ಐನ ನೆನಪುಗೋಸ್ಕರ ನಮ್ಮ ನೆಕ್ಸ್ಟ್ ಪೀಳಿಗೆಗೆ ಈ ಮಣ್ಣದ ಈ ತುಳು ಸಂಸ್ಕೃತಿನ ಬುಡ್ದು ಇಂಚಿನ ಕೂಟಲಾವು. ಇಂಚಿನ ಈ ತುಳುನಾಡದ ಒಂಜಿ ಆ ಮಹತ್ವನ ನಮ್ಮ ದುಂಬುದ ಪೀಳಿಗೆಗೆ ಗೊತ್ತಾಗಿಲ್ಲ ಅಂದ್ರೆ ನನ್ನ ಒಂದು ಮರೆತು ಪೋಪುನ ಒಂಜಿ ಪರಿಸ್ಥಿತಿ ಆಪುಂಡು. ನಾನು ಇತ್ತೇಳಿ ಈ ಆಟಿದ ಕೂಟ ಒಂದು ಪೊರ್ಲಾದ ನಡಪಡುವಂಥ ಉದ್ದೇಶ ಕೆ ಸಿ ಮಡಂತ್ಯಾರು ಬೇತೆ ಬೇತೆ ಸಂಘ ಸಂಸ್ಥೆ ಈ ಒಂದು ಕೂಟ ನಡಪಡುವುದು. ಮತ್ತೆ ಏತ್ ಸ್ಪರ್ಧೆಲುಲ್ಲ, ಏತ್ ಜನ ಉಲ್ಲೇರು, ಏತ್ ಜನ ಸೇರ್ದಾರು, ಸ್ಪರ್ಧೆ ದಾದ ಮತ್ತೊಂದು? ಅಂದ್ರೆ ಬೇತೆ ಬೇತೆ ಸ್ಪರ್ಧೆಲುಲ್ಲ. ಇತ್ತೆ ದಾನ ಗೊತ್ತು 15 ಸ್ಪರ್ಧೆಲು ಆತ ಆತಂದೆ. ಇತ್ತೆ ನಮ್ಮ ನೆತ್ತ ಗುರಿಕಾರ ಏನಂತ ನಮ್ಮ ಜೆ ಸಿ ಇಂಬರೆ ನಮ್ಮ ಪ್ರಸನ್ನ ಶೆಟ್ರೆ ಬೇತೆ ಬೇತೆ ರೀತಿಯ ಸ್ಪರ್ಧೆ ನನಾತ ಮಲ್ಪರೆ ಉಲ್ಲೆರ್. ನನ್ನ ನೆಟ್ಟ ಕಂಬುಲದ ಸ್ಪರ್ಧೆ ಅಂಡ್ ಬೊಕ್ಕ ಜೋಕ್ಲೆನ 3 ಕಾಲಿನ ಓಟ, 100 ಮೀಟರ್ ಓಟ ಅಂಚಿನ ಪೂರ ಸ್ಪರ್ಧೆಲ ಅಂಡ್ ನನ ಬಲ್ವೈಪುನ ಸ್ಪರ್ಧೆಲುಲ್ಲ. ಬೊಕ್ಕ ಆಟಿದ ಬೇತೆ ಬೇತೆ ತಿಂಡಿ ತಿನಸಲೆದ ಒಂಜಿ ಸ್ಪರ್ಧೆಲು ಉಂಡು. ಬೊಕ್ಕ ಚೆನ್ನೆಮಣೆದ ಸ್ಪರ್ಧೆ ಉಂಡು. ಬೇಕ ತುಳು ಸಂಸ್ಕೃತಿದ ಓ ಮಾತ ಸ್ಪರ್ಧೆಲು ಉಂಡು. ಐನ್ ಮಾತ ಒಟ್ಟು ಪಾಡೊಂದು ಐನಾತ್ ಬೇಗ ನಿನ್ನ ಮುಗಿಪೊಡು. ಅವತ್ತಂದೆ ಇನ್ನು ಕೊರೋನಾದ ಒಂಜಿ ಮಹಾಮಾರಿ ಇಪ್ಪುನೆರ್ದಾವರ ನಮ್ಮ ಐನ್ಲ ಒಂಜಿ ಗಮನಗ ದೀದ್ ಈ ಪೊರ್ಲುಡು ಈ ಲೇಸ್ ಮುಗಿಪೊಡು ಪನ್ಪುನ ಒಂಜಿ ಉದ್ದೇಶನ ನಮ್ಮ ಅಧ್ಯಕ್ಷರ ದೀವೊಂದೆರ್. ಮಾತ ತಂಡದಕುಲು ಆರೆಗ್ ಸಪೋರ್ಟ್ ಆದ್ ಈ ಒಂದು ಕಾರ್ಯಕ್ರಮ ಮಲ್ಪುವೆರ್. ಕೆಸರದ ದಿನೊಟ್ಟು ಜವನೆರ ಮಾತ್ರ ಇಪ್ಪುನತ್ತು. ಕೆಸರ್ದ ಕೆಸರ್ದ ಈ ಒಂಜಿ ಸಂಭ್ರಮಡು ಮಾತ ಪೊಂಜನಕಲ್ಲ ಉಲ್ಲೇರಿ, ಮಾತ ಪೊಂಜನಕಲ್ದಲ್ಲ ಪಾತೆರ್ಗ. ಅಮ್ಮ, ನಮಸ್ತೆ. ದಾದ ಪುದರ್? ಎಂಚ ಉಂಡು? ಬಾರಿ ಶೋಕ. ಅಂದ ಖುಷಿ ಆಪುಂಡ? ಹಾ. ಪಂಚಾಯತ್ ಮೆಂಬರ್ ಮಾಜಿ ಪಂಚಾಯತ್ ಸದಸ್ಯರು. ಇತ್ತೆ ತುಕ ತುಕ ರಾವು ರಾವು ಕೊರಂಗೋ ಮಾತಾಡಲ ಒಟ್ಟು ಸೇರ್ದು ಬಲ್ಲೆ ತುಕ ಇಡಲೆ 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 ಪೂರ ಇಡಲೆ ಪೂರ ಇಡಲೆ ಪೂರ ಬಂಜನಾಕ್ಲು ಇಡಲೆ ತುಕ ಬೇಗ ಬೇಗ ಪೂರ ಬಂಜನಾಕ್ಲು ಬಲ್ಲೆ ತುಕ ಇಡೆ. ಇತ್ತೆ ಮಾತಾ ಪೊಂಜನಕ್ಲು ಸೇರ್ದು ರಾವು ರಾವು ಕೊರಂಗೋ ಒಂದು ಪನ್ಪೆರಿಗೆ ಜೋರಾದ ಪರೋಡಿಗೆ ಒಲ್ಪ ಒವ್ವೂರಂದು ಕೋಟದ ಪೊಂಜನಕಲ್ನ ಬೊಪ್ಪೆ ಏತು ಜೋರು ಕೇರಡು ಬಂಡ ತುಕವರ ಪಾಂಡಗ ರಾವೋ ರಾವು ಕೊರಂಗೋ ಬಲ್ಲಗ. ಜೋರು ಜೋರು ಜೋರು. ಕಂದನಿಗೆ ಏತು ಬೆಚ್ಚ ಕಂಡನಿಲ್ಲಡೆ ಬಲದೇ ಪೊಣ್ಣು ಬರ್ಯಾರ ಕೇಳಿದ ತರ್ತಾ ಇದ್ದೀನ. ಲೆಪ್ಪುನ. ಓ ಅಪ್ಪ ಕಂಡನಿ ಪಲ್ಲೆ ಪಲ್ಲೆ ಕಂಡನಿಲ್ಲಡೆಗೆ ಬೇಲೆ ಬೇಲೆ ಅನ್ಪ ಬೇರಂದ ಅಂಚನ. ಓ ದಾದ ಒಂದು ಎರೆಗೆ ಇಷ್ಟೇ ಜಾಣ ಇದು ಕುಟ್ಲಾರ್ದು ಬೈದನ್ನ. ಕಂಡ ಮಾತ ಇಜ್ಜಾಡತ್ತ ತುಯ್ಯರ್ಲಿ. ಖುಷಿ ಆಗುಂಡ ఒక ನಲ್ಲ ನಿಕ್ಲೆ ಹೆಸರು ಮುರ್ಕುದಿಯಾರು ಆರು ಮುರ್ಕುದಿಯಾರತ್ತ ಮುರ್ಕವಡತ್ತ ಎಟ್ಟ ಮುರ್ಕವರ ಮುರ್ಕಲೆಗೆ ಅಣ್ಣ ಹೊರ ಮುರ್ಕಲೆಗೆ. ಹಾ ಅಕ್ಕ ಬಲ್ಲೆ. ಹಾ ಬಲ್ಲೆ ಇತ್ತದಲ್ಲ ಸೋಕಾತಿಗ. ಸಂತಸದ ಕ್ಷಣ ಮಹಿಳಾ ಮಂಡಲದ ದೇಶದಲ್ಲಿ ಏಪಲ ಅವಿನಾಭಾವ ಸಂಬಂಧದ ಒಂದು ಎಂಕಲ ಏಪಲ ಆಟಿಡೊಂಜಿ ಕಾರ್ಯಕ್ರಮ. ಉಂಟ್ಲಂತ ಎಂಕ ಬರ್ಪಾಡ್ಯಾ. ಏಪಲ ಒಂದು ಸಂತಸದ ಕ್ಷಣ ಕಂಡೋಡು ವರ್ಷ ವರ್ಷ ಇದು ಕಂಡೋಡು ಒಂಜಿ ಗೊಬ್ಬುನ ಒಂಜಿ ಕೂಟ ಉಂಡು. ಇರ್ನ ಪುದಾರ್ ಇರ್ನ ಪುದಾರ್. ರೋಹಿಣಿ. ಅಂದ ಓಕೆ ಧನ್ಯವಾದ. ಇತ್ತೆ ಮುಲ್ಪ ಬಲ್ಲೋಯ್ಪುನ ಸ್ಪರ್ಧೆ ಒಂದುಂಡು ಭಾರಿ ಪೊರ್ಲದ ಬಲ್ಲೋಯ್ಪುನ ಸ್ಪರ್ಧೆ ಯುವಕಿಯರ್ನ ಭಾರಿ ಸೌಕದ ಸ್ಪರ್ಧೆ ಯಾನ ಈಯ ಯಾನ ಈಯ ಬಂತಿನ ಚಿತ್ತ ಸ್ಪರ್ಧೆ. ಅಣ್ಣ ಇರ್ನ ಪುದರ್ ಎಂಚ? ರಮೇಶ್. ಹಾ ಎಂಚ ಒಂದುಂಡು? ಬಾರಿ ಸೋಕುಡು ನಡತೊಂದುಂಡು. ಇರ್ನ ಲೆಕ್ಕಡು ವಾಸ ಹಿಡಿಗೆಂದು. ಎರಡು ಸೈಡ್ ಒಂದೇ ಲೆಕ್ಕ ಉಂಡು. ಈರು ತೀರ್ಪುಗಾರೇನಾ? ಅಂದ. ಹಾ. ಹಾ, ಬಲ್ ಟೈಟ್ ಅಲ್ಪ ಅಲ್ಪ ಬಲ್ ಟೈಟ್ ಅಲ್ಪ. ಅಣ್ಣ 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 ಈ ಸೈಡ್ ದಾರ ಏರು ಈರ್ನ ಪುದರಂಚ ಟೀಮ್ ಏರ್ನ ಟೀಮ್ ರಾಮಣ್ಣನ ಟೀಮು. ಕೋಟೆ ಟೀಮ್. ಕೋಟೆಲ ರಾಮಣ್ಣನ ಟೀಮ್. ಕೋಟೆ ವರ್ಸಸ್ ಅಲೆಕ್ಕಿ. ತೂಕ ತೂಕ ಕೋಟೆ ವರ್ಸಸ್ ಅಲೆಕ್ಕಿ. ಅಲ್ಲ ತುಜಿಗೆತ್ತ. ಮುರ್ಕ್ಯರೇ. ಆ ತುಕ ತುಕ ಇಡಲೆ ಇಡಲೆ ಇಡಲೆ. ಅಣ್ಣ, ಅಣ್ಣ. ಕೋಟೆ ದಾಖಲೆ ಮುರ್ಕ್ಯಾರೆ ಅಲಕ್ಕಿ. ಅಲಕ್ಕಿದಕಲು ವೈದ್ಯರು, ಕೋಟೆದಕಲು ಮುರ್ಕ್ಯರು. ಕ್ಯಾಪ್ಟನ್ ರೆಡಿಯಾ? ಕ್ಯಾಪ್ಟನ್ ರೆಡಿಯಾ? ಬಂಗಾರದ ಪದಕನು ಕೋಟೆದ ಕಲಿತು ಕಲ್ಲಿದ ಪದಕನು ಅಲಕ್ಕಿನ ಕೈಲಿ ಬರೆಯರು. ದುಡ್ಡು ಬರ್ನಾಕ್ತು ಕತ್ತಿನ ತನ್ನ ತಾಕತ್ತು ತೋಟದ ತನ್ನ ಬಾರಿ ಪೂರ್ವದ ಗೊಬ್ಬು. ಮೊಬೈಲ್ ಕಂಪ್ಯೂಟರ್ ಪನ್ಪಿನ ಕಾಲಡು ಮಾತೆರ್ಲ ಕಂಡು ಸಂಭ್ರಮಾಚರಣೆ ಮಲ್ತೊಂದಿಪ್ಪು ನಾವು. ಇತ್ತ ಮುಲ್ಪ ಆಂಜನೇಯ ಕಲ್ಲು ಬಲ್ಲು ಇಪ್ಪುನ ಚಿತ್ತ ಸ್ಪರ್ಧೆ ಮುಗಿಂಡು. ಐತೆ ಪೊಂಜನಕಲ್ ರೆಡಿ ಆತಾರೆ. ಪೊಂಜನಕಲ್ ಏರ್ ಒಯ್ಪೇರು ಪನ್ಪಿನವು ತೂವೊಂದು ತೂವೊಂದು ಈ ಸಂಪೂರ್ಣವಾದ ನಮ್ಮ ಒಂಜಿ ವಿಂಡೋಡು ನನೊಂಜಿ ವಿಂಡೋದಾದ ಉಂಡು ಐಟ್ ದಾದ ಮಾತ ಸ್ಪರ್ಧೆ ಇತ್ತಂಡು. ಮುಗಿಲ ಸಂಭ್ರಮ ಎಂಚೆತ್ತರಿಂದ ಪೂರಾ ಬರೊಂದುಂಡು. ಐತ ಒಟ್ಟುಗು ಇತ್ತ ಈ ಸ್ಪರ್ಧೆ ಏರು ಗೆಲ್ತೀವಿ, ಏರಿಗೆ ಗೆಲುವಾವು ಮಾತಾ ಕೂದು ಈ ಒಂದು ಕಾರ್ಯಕ್ರಮ ಮುಗಿತೊಂದುಲ್ಲ. ದಾದ ಪಂಡ ಮಾತೆರ್ಲ ಭಾರಿ ಗೌಜಿಡು, ಭಾರಿ ಕುಸಲ್ಡು, ಭಾರಿ ಖುಷಿಟ್ಟು ಈ ಕೆಸರಡು ಸಂಭ್ರಮದ ಆಚರಣೆ ಮಲ್ತೊಂದುಲ್ಲೆರು. ಇಂಚಿತ್ತಿನ ಆಚರಣೆ ನವ ಚೈತನ್ಯ ಕೊರ್ಪುಡು ಒಂದು ಪನ್ಪಿನಟ್ಟು ಒವ್ವೇ ರೀತಿಯಾದ ಅನುಮಾನ ಇಜ್ಜಿ. ಭಾರಿ ಸೋಕುದ ಆಚರಣೆ ಅಂತ ಪಂಡದು ಈ ಒಂಜಿ ಕೆಸರಡು ಆಟಿಡು ಕೆಸರಡೊಂಜಿ ದಿನ ಅತನ ಆಟಿಡು ಕೆಸರಡೊಂಜಿ ದಿನ ಅತನ ಕೆಸರಡು ಆಟಿದ ಕೂಟ ಪನ್ಪಿನಂಚಿತ್ತಿನ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಊರ್ದಕ್ಲೆನ ಒಗ್ಗಟ್ಟು ಸೇರ್ಸಾದಂಡು. ಕರೋನಾದ ನಡುಟುಲ ಮುಖವಾದ ಭಾರಿ ಖುಷಿ ಖುಷಿಟ್ಟು ಈ ಕೆಸರಡುಲ್ಲೆರು ಭಾರಿ ಸೋಕುದ ಕಾರ್ಯಕ್ರಮ ಅಂತ ಪಂಡ. ಆದಿತ್ಯ ದೊಂದೋಲೆ, ದಾಮೋದರ್ ದೊಂದೋಲೆ, ಸುದ್ದಿ ನ್ಯೂಸ್, ಬೆಳ್ತಂಗಡಿ.